పోండు కట్పాటి కమ్మడి అని సురుమల్ తిని మెడ్లకి ఎత్తుందా పవన్ కన్ను తగ్గిపోకుండా తూపారు ఎరుకు ಈತ್ ಪಂಡ ಆ ಇರ್ಲಿ ನಾತು ಮೋಕೆ ಮಲ್ಪೇರು ಸೆಮಿ ಎಣ್ಮೋ ಕ್ವಾರ್ಟರ್ ಫೈನಲ್ ಎಂಟ್ರಿ ಆಯ್ಬೇಕ ಮಾತ ಇರಲು ಸಮರ್ಥ ಇರಲು ಇಪ್ಪು ಒಂಜಿ ಲಕ್ ಫ್ಯಾಕ್ಟರಿ ಆವಡಿ ಒಂಜಿ ಲಕ್ ಇಲ್ಲಡ ಪಿದಡದ ಗಳಿಗೆ ಒಂದು ಮಾತ ಕೌಂಟ್ ಅಪ್ ಟೈ ಬ್ರೇಕರ್ ಆವಡತೆ ಅಪಗ ಕಮೆಂಟರಿ ಇದಾರೆ ಚಾಪುಂಡು ಬಂದೇನಕ್ಕೆ ನಾನು ಒಂಜಿ ಪನೋಡ ಸತ್ಯ ಪನೋಡ ಐಟು ಖುಷಿ ಪಡಿ ಪುನಃ ಯಾನ್ ಸುರುತೆ ಬೇರೆ ಇತ್ತೆ ನೀರು ಪಾಡನ್ನು ತೂಪರದ ನಿಕಲು ಗಿಡವನಕಲು ಒಂಜಿ ಪಾಟಿ ನೀರು ದೇತ ಏರುಕು ಶಂಕರ ಪರ ಮಗ್ಗಡು ಆ ಏರು ಪರಂತು ನಾಗರಾಜ್ ಮೂಲಿಕಪೇಡು ನಾಗರಾಜ್ ఆయన స్టాంప్ ఆతుండు ఐడు ఒక వెరీ నెక్స్ట్ చెన్నై చెన్నై ఐడు ఒక అయితే ನಂದಲಿಕೆ ಬಟ್ಟಡಿ ಪುನ ಪಾಂಡು ಪಾಂಡಿನ ಬೊಟ್ಟಿ ಮಾರು ತಾಟಿ ಮಾರು ಬೊಟ್ಟಿ ಮಾರು ಓಳದ ಗುತ್ತದಕ್ಕಲ್ನ ಬೊಳ್ಳೆ ಬೊಕ್ಕ ಧೋನಿ ಯಾನ ಕಂಬಳಕ್ಕೆ ಪೋಯ್ ಬೊಕ್ಕ ಸೀನಿಯರ್ ದುಡ್ಡುದೇ ಇಪ್ಪಡು ಜೂನಿಯರ್ ದುಡ್ಡುದ ಅಂತಾನೆ ಇಪ್ಪಡು ನಮ್ಮ ಸಿಸ್ಟಮ್ ಏನು ಮಾತೆರೆಗಳು ಒಂದೇ ಲೆಕ್ಕ ಸಿದ್ದರಾಮಯ್ಯ ಕಂಬಳ ಇವೆಂಟ್ಗೆ ಬರ್ತದ ಕಂಬಳ ಉತ್ಸವ ಬರ್ತದ ಬಂದಿರೋದ ಬಂಡ ಪ್ರತಿ ವರ್ಷ ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡಬೇಕು ಒಂದೇ ಒಂಜಿ ಏರು ಬೊಕ್ಕೊಂಜಿ ನಾಯಿ ಈ ರಡ್ಡ್ ಜಾತಿಲು ಒಂಜಿ ನುಪ್ಪು ಪಾಡ್ದನೆ ಮದಪ್ಪುನಂಚಿನ ಸೊತ್ತುಲೆತ್ತು ಇನಿ ಸಿನಿಮಾ ಬೋದಿಪ್ಪರೆ ಅವು ಬೇತಿ ವಿಷಯ ಅಂಡ ಯಾನು ರಾಜೀವ್ ಶೆಟ್ಟಿ ಇಂಟ್ರೊಡ್ಯೂಸ್ ಏನಿ ಈ ಕಂಬಳಡ್ದು ಸೊರಿಟಿದಿಕ ಮೂಲು ಕಂಬಳ ಉರಿ ಎಂಚ ಬಂಡ ಎನ್ನ ಎಂಚ ಉರಿದಿನ ಬಂಡ ಈ ಮಣ್ಣದ ಸತ್ವ ಈ ಮಣ್ಣದ ನೆಲೆ ಆತಿನ ಇಂಕಲ ದೈವಿಕ ಶಕ್ತಿಲ್ ದಾದವುಲ್ಲನ ದೇವರ ದಾದವುಲ್ಲಿರ ಅಕ್ಕಲು ಉರಿತೀನಿ ಬಂಡು ನಾನು ಎತ್ತು ಸರ್ತಿ ಕಂಬಳ ಲೇಟ್ ಆದ ಪುಂಡ ಇನಿ ಕೋಡಿ ಸಾಮಾಜಿಕ ಜಾಲತಾಣ ಮತ್ತು ಉಂಡು ಲೈವ್ ಬರಂದಿಪ್ಪುಂಡು ರಾಜವಡಿದಾನೆ ಬೈಜೀರಿ ಸೊ ಒಂದು ಎಂಕ ದೇವೇರ್ ಕೊರನವರ ಬೊಕ್ಕ ಈ ಸಂಪಾದನೆ ಮಲ್ತ ಸಂಪತ್ತಾದ ಬಂಡ ಈ ಜವಣರಿನ ಸಂಪಾದನೆ ಮಲ್ತೆ ಅಂತ ಬಂದ್ರೆ ಇಂಕ ಬಾರಿ ಖುಷಿ ಹೊಸ ಲುಕ್ ಬಾರಿ ಕಮೆಂಟ್ ಬರೋದು ಸೋಷಿಯಲ್ ಮೀಡಿಯಾ ಕೂಡ ನೆತ್ತ ಸೀಕ್ರೆಟ್ ರಜನಿಕಾಂತ್ ಲೆಕ್ಕ ತೋಜುವೇರಿ ಬಂದು ಕೆಲವರು ಮಸ್ತ್ ಜನ ಕಮೆಂಟ್ ಮಾಡ್ತೀರಿ ಆಯ್ತಾ ಸೀಕ್ರೆಟ್ ಒಂಜಿ ಬಂದು ವಾಯ್ಸ್ ಆಫ್ ಪುತ್ತೂರು ತೋನೆಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ ವೀಕ್ಷಕರೇ ನಮ್ಮೈನಿ ಬಳ್ಳ ಮಂಜದ ಶೇಷನಾಗ ಜೋಡುಕರೆ ಕಂಬಳ ಕೊಟ್ಟಾಡುಳ್ಳ ನಮ್ಮಟ್ಟುಗುಳ್ಳರು ಕಂಬಳ ಕ್ಷೇತ್ರದ ವೀಕ್ಷಕ ವಿವರಣೆಗಾರರು ಬಾರಿ ಪುದಾರ್ ಮಲ್ತನ ಎಡ್ತೂರು ರಾಜವಣ್ಣ ಒಳ್ಳೆಯರು ಅವತ್ತಂದೆ ಯಾರು ಚಲನಚಿತ್ರ ಪೂರ ಅಭಿನಯ ಮಲ್ತಾರೆ ಪೂರ ಗೊತ್ತಿಪ್ಪಿನ ಸಂಗತಿ ಬಲ ಎರಡು ಪಾತ್ರಕ ರಾಜವಣ್ಣ ನಮಸ್ಕಾರ ಎಂತ ಉಳ್ಳಾರು ಆರಾಮಲ್ಲಿ ರಾಜವಣ್ಣ ಪಂಡ್ಲೆ ಈರೆ ಏಪ ಈ ವೀಕ್ಷಕ ವಿವರಣೆಗಾರನ ಶುರು ಮಾಡ್ತಾರೆ ಸುಮಾರು 33 ವರ್ಷದ ಪಿರೋಡು ಯಾನ್ ಕಂಬಳಕ್ಕೆ ಪೋಂದಿತ್ತೆ ಸೊ ಆ ಕಂಬಳಕ್ಕೆ ಪೋಂದಿಪ್ಪನಾಗ ಈ ಐದು ದುಂಬದ ಕ್ಲಿಯರ್ ವೀಕ್ಷಕ ವಿವರಣೆ ಮಲ್ತೊಂದಿತ್ತಾರ ಹೆಂಗೆ ಕೊಂಚ ಮನಸ್ಸಾಯ್ನಿ ದಾಯಿ ಪಾತೆರ್ರೆ ಬಲ್ಲಿ ಅಂಚ ಯಾನು ಎನ್ನ ಗುರುಕುಲು ಇತ್ಯ ನಮ್ಮ ಇಜ್ಜರಾರು ಕೋಡಿ ಆಡಿದ ಯುವಕರ ರೇಕ್ಲು ಆರಿನ ಗುರುಕುಲು ಆಡು ಒಂದಿನಕ್ಕೆ ಎನ್ನಾಗ ಇಂಚ ಕಂಬಳ ಬಾತಿರೋಡು ಒಂದು ಹೆಂಗೆ ಮನಸ್ಸಾ ಒಂದುಂಡು ದಾದ ಮಲ್ಪಡೈಕ್ ಅವ್ ಹೆಂಗೆ ಗೊತ್ತಿಜಾಣು ಯಾಕೆ ಎಂಚ ಎಂಟ್ರಿ ಆಪನಿ ಅವ್ನು ಗೊತ್ತಿಜಾಣು ಅದಕ್ಕೆ ಆರು ಮಂಡಿ ದಾಲಜ್ಜಿ ಇರು ಬಲ್ಲಿ ಏನು ಪಂಡಿರು ಅಂಚು ಪೋಂಡು ಕಟ್ಪಾಟಿ ಕಂಬಳಿ ನಾನು ಸುರುಮಲ್ದಿನಿ ಈ ಕಂಬಳಗೆ ಬಳ್ಳಮಂಜ ಕಂಬಳಗೆ ಎನ್ನ ಅಜ್ಜನ ಇರು ಬರುವಂತಂಡು ಎನ್ನ ಅಮ್ಮನ ಪಪ್ಪನ ಇರು ಬರುವಂತಂಡು ಹಿಂಗೆ ಕಂಬಳದ ಹಿನ್ನೆಲೆ ಇತ್ತು ಸೊ ಕಂಬಳಗೆ ಏನು 3ನೇ ಕ್ಲಾಸ್ ಪುನಗೆಲ್ಲ ಕಂಬಳ ತೂತೆ ಲೋಕಲ್ ಕಂಬಳಲ್ಲಿ ಮತ ಅನ್ನೋದು ಪೋತ ದಯವಂಡ ಇಲ್ಲಡು ಸಾಗು ಉಳಿತಂಡು ತಾಂಕುನ ಇರಲು ಇತ್ತ ಗಿಡವನ್ನ ಇರಲಿಲ್ಲ ತಾಂಕುನ ಇರಲು ಇತ್ತ ಸೊ ಕಂಡದತ್ತದ ಅಭ್ಯಾಸ ಉಂಡು ಸಾಗು ಉಳಿದ ಅಭ್ಯಾಸ ಉಂಡು ಸೊ ಈ ಒಂದು ಈವೆಂಟ್ ಡಿಪ್ಪುಗ ಅನ್ಪಂಡು ಒಂದು ಆಸೆ ಇತ್ತು ಎಂಟ್ರಿ ಆಂಡು ಇನಿ ಎಂಕಿನಿ ದಾದ ಖುಷಿ ಅನ್ ಪಡೆ ಒಂದು ಲೇಪಂಡ ಒಂಜಾತ್ತು ಜನ ಪ್ರೇಕ್ಷಕರು ಇಟ್ಲ ಒಂಜಿ ದಾದ ಯಂಗ್ಸ್ಟರ್ಸ್ ಯುವಕರನ್ನ ಒಂಜಿ ಬೆಂಬಲ ಯಾನು ಎತ್ತು ಸರ್ತಿ ಕಂಬಳ ಲೇಟ್ ಆದ ಪುಂಡ ಇನಿ ಕೋಡಿ ಸಾಮಾಜಿಕ ಜಾಲತಾಣ ಮತ್ತು ಉಂಡು ಲೈವ್ ಬರಂದಿಪ್ಪುಂಡು ರಾಜವಡಿದಾನೆ ಬೈಜೀರಿ ಸೊ ಒಂದು ಎಂಕ ದೇವೇರ್ ಕೊರನವರ ಬೊಕ್ಕ ಈ ಸಂಪಾದನೆ ಮಲ್ತ ಸಂಪತ್ತಾದ ಬಂಡ ಈ ಜವಣರಿನ ಸಂಪಾದನೆ ಮಲ್ತೆ ಅಂತ ಬಂದ್ರೆ ಇಂಕ ಬಾರಿ ಖುಷಿ ನೀರು ಫಸ್ಟ್ ವಾ ಕಂಬಳ ಕಟ್ಪಾಡಿ ಕಂಬಳ ಫೈನಲ್ ರಾಜವಣ್ಣೆ ಬೊಕ್ಕ ಕಡಮೆ ಇರುತ್ತಂಡ ಒಂಜಿ ರೈಸ್ ಮಾತೆಲ್ಲ ಬರ್ತಾರೆ ಅವು ಕರೆಕ್ಟ್ ಫೈನಲ್ ಸೆಮಿಫೈನಲ್ ಇದೀನಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಬೈದಂಡು ಟಿವಿ ಫಿನಿಶಿಂಗ್ ಬೈದಂಡು ಐದು ದುಂಬದ ಕಾಲು ಮತ್ತೆ ಕಷ್ಟ ಇತ್ತ ಅದಾಗ ಈ ಮಂಜೊಟ್ಟಿಡು ಮೈಕಡ್ ಪಾತಿರ್ದು ಜಜ್ಮೆಂಟ್ ಕೊರ್ಪನಗಳು ತಯಾರ ಒಂದು ಇಜ್ಜಾಂಡು ಅವು ದಾಯ ಒಂಜಿ ಪೋಡಿಗೆ ಇತ್ತಂಡು ಈ ಕಂಬಳ ಅಂದ್ಪಂಡು ಜಜ್ಮೆಂಟ್ ವ್ಯತ್ಯಾಸ ಅಂಡ ಎರಡನೇ ನಕಲು ಬತ್ತು ಗಲಾಟೆ ಮಲ್ಪೇರು ಈ ಪೋಡಿಗೆ ಇತ್ತಂಡು ನಮಗ ಆ ಪೋಡಿಗೆ ನಿಂತಿಜಿ ದಾಯ ಪೋಡಿಗೆ ಇತ್ತಿಜಿ ಬಂಡ ಒಂದು ಜಾಗಿಡ್ ಕುಲ್ಲಿಬೇಕು ಒಂದು ನ್ಯಾಯಾಧೀಶನ ಐತೆ ಎಂಕಲ್ ಕುಲ್ಲ ಜಾಗ ಒಂದು ನ್ಯಾಯಾಧೀಶನ ಸ್ಥಾನ
ಈಗ ಕ್ರೀಡಾಕೂಟ ಕ್ರೀಡಾಕೂಟ ದಾಯನ್ ಮಂಡೆ ಎರ್ಲು ಪಾರ್ನು ಎರ್ಲೆಗ್ ಬಾಯಿ ಬರ್ಪುಜಿ ಐನು ತಾಂಕುನ ಎರ್ನ ಯಜಮಾನ್ಯನ ಶ್ರಮ ಗೊತ್ತುಂಡು ಎಂಗ್ಲೆಗ್ ಅಂಚಾದು ಆ ಜಾಗೆಡ್ ಪುಲ್ಲಿ ಬೊಕ್ಕ ಏರೆಗ್ಲ ಒಂದು ಅನ್ಯಾಯ ಮಲ್ಪೆರೆ ಬಲ್ಲಿ ಒಂದು ವೇಳೆ ಆ ಬಾಯಿ ಬರನ್ನ ಪಶುಕ್ ಅನ್ಯಾಯ ಮಲ್ತಾನೆ ಎಂಕ್ಲೆಗ್ಲ ದೋಷ ಬರುತ್ತೆ ಸೊ ಆ ಗಟ್ಟಿತನ ನಮ್ಮ ಇನ್ನಲ ಉಂಡು ಆನಿಲ ಇತ್ತು ಇನಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಬತ್ತಿ ಬೊಕ್ಕ ನಂಗೆ ಬಾರಿ ಸುಲಭ ಆತನ ದಾಯಣ ಮೂಲ ಆತ ಟೆನ್ಷನ್ ಇಜ್ಜಿ ಆ ಕಾಲು ಟೆನ್ಷನ್ ಇತ್ತು ಎನ್ನ ಸುರುತ ಎಕ್ಸ್ಪೀರಿಯನ್ಸ್ ಬಂದ್ಪೇರಿ ಕಟ್ಪಾಡಿ ಕಂಬಳಗೆ ಎನ್ನ ಎಂಟ್ರಿ ಆಂಡು ವೆರಿ ನೆಕ್ಸ್ಟ್ ಕಂಬಳ ಸುರತ್ಕಲ್ ಅಲ್ಪ ಹೊಸಬೆಟ್ಟುಡು ಎಂಕಲ್ನ ಪೈಕುಲ್ ನಕಲ್ ಮಲ್ತೊಂದ ಪ್ರಭುಕುಲ್ ಮಲ್ತೊಂದ ಕಂಬಳ ಎಂಕ್ ಎರ್ಲೆನ ಯಜಮಾನರಕ್ಲ ಗುರ್ತಜ ಟೈಮುಡು ಪೋಡಿಗೆ ಬಂಜನ ಮನೆ ಒಲ್ಲ ಸರಿಯಾಂಡಲ ಬತ್ತು ಕೇಂದ್ರ ನಮಕ್ ಈ ಸ್ವಾಭಿಮಾನದ ಪ್ರಶ್ನೆ ಇತ್ತು ಅದೇಗಲ್ಲ ದಯವಂಡ ನಮ್ಮ ಉದ್ದೇಶಪೂರ್ವಕ ತಪ್ಪು ಮಲ್ಪಜ ಒಂದು ವೇಳೆ ಮಿಸ್ಟೇಕ್ ಆದ್ಬೋ ಏನ್ ಮನುಷ್ಯ ಅಂಡ ಇತ್ತೆ ಗುರ್ತೈತನ ಕುಳಿತಿದ್ದೆ ಮಾತಿನ ಗುರ್ತೊಂಡಿತ್ತು ಆ ಕಾಲೋಡು ಗುರ್ತೈತಿ ಅವು ಒಂಜಿ ಉಳ್ಳತ್ತೊಲಾಯ್ಡು ಒಂಜಿ ಪೋಡಿಗೆ ಇತ್ತು ಆ ಪೋಡಿಗೆ ಇತ್ತಂಡಲ್ಲ ನಮ್ಮೊಂದು ಧೈರ್ಯ ಇತ್ತು ದಯವಂಡ ನಮ್ಮ ಅನ್ನೇ ಮಲ್ದಜ ಐಟ್ ಎಂಚಿನ ಅಲ್ಲ ಅವು ತೂಕ ಅಂತ ಸೊ ಅವು ಬುಳೆ ಒಂದು ಬತ್ತನ ಇನ್ನು ಈ ಹಂತ ಮುಟ್ಟ ಇತ್ತು ಇದು ಲೇಸರ್ ಬೀಮ್ ಏಪ ಬತ್ತನ ಒಂದು 4-5 ವರ್ಷದ ಪಿರಿಯಡ್ ಐದು ತುಂಬು ಇರೆಗ್ ವಿಡಿಯೋ ಫಿನಿಶಿಂಗ್ ಇತ್ತು ಐಟ್ಲ ಸಮಸ್ಯೆ ಬತ್ತನ ಅಂದಾಂಡು ಅವು ದಾಯ ಪಂಡ ನಮ್ಮ ಮೂಲು ಮಲ್ಲ ಖರ್ಚು ಮಲ್ತದ ವಿಡಿಯೋ ಸೆಟಪ್ ಮಲ್ಪಲೆಕ್ಕ ಇಜ್ಜಿ ಇನಿ ಕ್ರಿಕೆಟ್ ಡೀರ್ ಒಂದು ಬಾಲ್ ಎಂಚ ಪೌಂಡು ಬೊಕ್ಕೊಂದು ಕೂಡ ಅವು ಪಂಡ ಪವರ್ಫುಲ್ ಕ್ಯಾಮರಾ ನಮ್ಮ ಕಾತ್ ಇನ್ವೆಸ್ಟ್ ಮಲ್ತದ ಕ್ಯಾಮರಾ ಸೆಟ್ ಮಲ್ಪನ ಲೆಕ್ಕ ಇಜ್ಜಿ ಅವು ಕೋಟಿ ಲಕ್ಷ ಗಟ್ಟಲೆ ಕ್ಯಾಮರಾಲು ಸೊ ಮೂಲ ಎಂಚಿನ ಬಂಡ ಎನ್ನ ಇರುತ್ತ ಕಾರ್ ತೋಜ್ಜಿ ಆ ಫಿನಿಶಿಂಗ್ ಲ್ಯಾಂಡ್ ಆಪಿನ ತೋಜ್ಜಿ ಇಂಚಿನ ಮತ್ತೆ ಕಾಂಪ್ಲಿಕೇಶನ್ ಬರ್ರೆ ಶುರುವಾಯ್ ಸೊ ಆ ಹಿಡಿದು ಬಕ್ಕಲ್ಲ ನಮ್ಮ ದಾದ ಮಲ್ತಂಡ ನಮ್ಮ ಒಂಜೇ ಒಂಜಿ ಆಸೆ ದಾದ ಪಂಡ ಒಂಜಿ ಎರುಕು ಅನ್ಯಾಯ ಇರಬಲ್ಲಿ ದಯವಂಡ ಐಕೆ ದಾಲ ಗೊತ್ತುಜಿ ಅವು ಯಜಮಾನಿ ಕುಡುಬಾರ್ದೆ ತಾಂಕದೆ ಅವತ್ತು ಆ ಎರುಕು ಅನ್ಯಾಯ ಬಲ್ಲಿ ಪನ್ಪುನು ಇನಿಲ್ಲ ಉಂಡು ಅವು ನನಗಲ ಬೋರ್ಡ್ ಒಂದು ದಯವಂಡ ಐದು ವಿಷಯ ರಾಜಿ ಇಜ್ಜಿ ಅವು ಆಪೇದ ಏತು ಜೋರ್ದಾಯ ಅಂಡಲ್ಲ ಪ್ರಶ್ನೆ ಇತ್ತು ಆ ಎರು ಪಾರ್ದಿನ ಎರುಕು ಐಕೊಂದು ಮಾನ್ಯತೆ ತಿಕ್ಕೊಡು ಮಾಡ್ಕೊಂಡು ಇನಿಲ್ಲ ನಮ್ಮ ಆ ನಿಲುವು ಉಂಡು ಇತ್ತೆ ವೀರ್ ಪಂಡರ್ ಇದು ದಾದಾಂಡ ಒಂಜಿ ವಿವಾದ ಮಿನಿ ಆಂಡ ಐನು ಪೂರ ಇಂಚು ಒಂಜಿ ಹ್ಯಾಂಡ್ಲ್ ಮಂತಾರ ರಜವಣ್ಣ ಮಸ್ತ್ ಆದಿಪ್ಪು ಆದಿರ್ಲಿ ಕೆಲವರು ಎಂಕಲ ಗೊತ್ತುಂಡು ಒಂದೊಂದು ಆಪುಂಡು ಇತ್ತಲ್ಲ ಐನು ಪೂರ ಎಂಚ ಪಂಡ ಮಾತಾಡಲ ಇಂಚ ಹ್ಯಾಂಡ್ಲ್ ಮಲ್ಪಾರೆ ಹ್ಯಾಂಡ್ಲ್ ಪಂಡ ಒಂಜಿ ಎಂಚ ಪಂಡ ನಮಕ್ ಇತ್ತೆ ಒಂದು ಮೂಲ 100 ಜೊತೆ ಇರಲು ಪಾಲ್ಪಡೆದ ಅಂತ ಪಂಡ್ಕ ನಮ್ಮ ಮನಸ್ಸಿನ ನಾ 100 ಜೊತೆ ಇರಲೇ ನಕುಲ್ಲ ಆಯ್ ದುಡ್ಡು ಏತು ದನಿಕೆ ಅಂತ ಪಂಡ್ಪನ ಪ್ರಶ್ನೆ ಇಜ್ಜಿ ಮಾತಿರ್ಲ ಒಂಜಿ ಆ ದುಡ್ಡು ಕಮ್ಮಿತ್ತಿನ ಆಗಲ ಸಮಾನ ಗೌರವ ಕೋಟ್ಯಾಧಿಪತಿಗಳ ಸಮಾನ ಗೌರವ ದಾಯಿ ಆಯ್ ತಾಂಕಿನ ಇರ್ಲೇನೆ ಬೇತವ ಇನ್ನಂಡ್ಲ ಗಿಡ ಉಂಡು ಪಂಡುಲಿ ಇರ್ಲೇನೆ ಗಿಡ ಉಂಟಾಡ್ದು ನಮ್ಮ ಮೂಲ ಮಾತಿರಗಲ ಸಮಾನವಾಯಿನ ಗೌರವ ಕೊರ್ಪನ ಮನಸ್ಸನ್ನ ಮಾಡಬಹುದು ಐಟ್ ಗಟ್ಟಿತನಲ್ಲ ಬೋಡು ಒಟ್ಟಾರೆ ಪಂಪಿನತ್ತು ನನ್ನ ಒಂಜಿ ಈ ಸಮಸ್ಯೆಯಲ್ಲಿ ಬಂದಾಗ ನಮ್ಮದು ಹಿರಿಯಾಕಲು ಅಕಲ್ನ ಗಮನ ಒಂದು ಕನಪಿನಿ ಅಣ್ಣ ಇಂಚೆಂಚ ಆತನು ಅದೊಂದು ಪಾತ್ರದ ಮುಗಿಪುಗ ದಯಪಂಡ ಈ ಒಂದು ವಾರ ಕಂಬಳ ಉಂಡು ಎಂಕುಲು ಏರ್ಲ ಇಷ್ಟೋ ಕಟ್ಟ ಇಡಿ ಬತ್ತಿನತ್ತು ಸೊ ಈ ಫೀಲ್ಡ್ ಎಂಚ ಬಂಡ ಇರೇಗ ನಿಕುಲಿತೆ ಮಾಧ್ಯಮದ ಬಕ್ಕೊಂಜಿ ಮುಖಾಂತರ ತೂಪರ್ ಮೂಲು ಜಾತಿ ಧರ್ಮ ಓಲಜ್ಜಿ ಮಾತಾ ಜಾತಿದಕ್ಕಲು ಮಾತಾ ಪಕ್ಷದಕ್ಕಲು ಬೇರೆ ಒಂದು ಕೂಟ ಮೂಲ ದಾದ ಎಂಕ್ಲೆಗೆ ಅಕ್ಲೆಗಿತ್ತಿನ ಸಂಬಂಧ ದಾದ ಬಂಡ ಅವು ಬುಳೆ ಒಂದು ಬೋಡು ಪಂಪಿನ ಅಕಲ ದಿಸ್ತೂರು ಮಲ್ತದೆ ಅಕಲ ಕೋಪ ಮಲ್ಪರೆ ಎಂಕ ಕಂಬಳಗೆ ಬರೋದು ಕೋಲಾಟ ಕೊಲೋನಲ್ಲಿ ಸೊ ಕಂಬಳಗೆ ಬತ್ತಿ ಬೊಕ್ಕ ಕಂಬಳ ಏಳು ಜನ ಪಾರ್ಟಿಸಿಪೇಟ್ ಮಲ್ತಾರೆ ಇವನ್ ಎರಡನ ಯಜಮಾನ ಬಹಳ ಪ್ರಾಮುಖ್ಯವಾದ ಈ ಕಂಬಳದ ಪ್ರೇಕ್ಷಕರೇ ಇರ್ತಲಿ ಅವು ನಿಜವಾದ ಒಂದು 10 ರೂಪಾಯಿ ಏರಿಗಳ ಕೊರ್ದು ಇಡೀ ಬಲ್ಲೇನು ಪಂಡಿನತ್ತು ಸೊ ಈ ಕ್ರೌಡ್ ಈತ ಜನ ಮೂಲ ಬಳ್ಳ ಮಂಜುಳ್ಳಿ ಬೇತೆ ಸಭೆ ಮಲ್ಪಲೇರು ರಾಜಕೀಯ ಪಕ್ಷದ ಬೊಕ್ಕ ಸಭೆ ಮಲ್ಪಲಿ ಅಕ್ಲೇನು ವೈಟ್ ವೆಹಿಕಲ್ ಕನ್ನೋಡು ದುಡ್ಡು ಕೊರದು ಒಣಸ್ಕೊರ್ರು ఒక ಅವು ಸರಿಯಾಗಿ ನೆರೊಂದು ಪೋಪಿನ ಕ್ಲಿಪ್ಪುನು ಮೂಲ ದಾಲ ಪೂಜೆ ಅಂಡ್ ಈತ ಜನ ಉಳ್ಳೇರ ಪಂಡ ಒಂದು ಕಂಬಳದ ಆಸ್ತಿ ಪಂಪಿನ ಜೊತೆ ಒಟ್ಟೊಟ್ಟಿಗೆ ಕಂಬಳದ ಆಸ್ತಿ ಪನ್ಪುನಕ್ಕೆ ದಾಯ ಪಂಡ ಕಂಬಳವರ ಉಂತುನುಂದಾಡತೆ ಕಂಬಳವರ ಉಂತುನುಂದಾಂಡು ಪೇಟದಕ್ಕಲ್ಲ ನನ್ನ ಸಮಸ್ಯೆ ಉಂತುನುಂದಾಂಡು ಕುಡ್ಲಾಡು ಬಾರಿ ಮಲ್ಲ ಮೆರವಣಿಗೆ ಮಲ್ತ ಎರಲೇನ ಒಟ್ಟಿಗೆ ಒಂದು 10 ಜನ ಸೇರಿದ್ರು ಮೆರವಣಿಗೆ ಮಲ್ತ ಇನಿ ಕೋರ್ಟು ಜಡ್ಜ್ಮೆಂಟ್ ಆಂಡ್ ಸರ್ಕಾರ ಮಾತ ಒತ್ತುಂಡು ಕಾನೂನು ತಿದ್ದುಪಡಿ ಮಲ್ತಂಡು ಒಂದು ಪೂರ ಒಂದು ಬರಿಟಿದಿಕ ಮೂಲು ಕಂಬಳ ಉರಿ ಎಂಚ ಬಂಡ ಎನ್ನ ಎಂಚ ಉರಿದಿನ ಬಂಡ ಈ ಮಣ್ಣದ ಸತ್ವ ಈ ಮಣ್ಣು ನೆಲೆಯಾತಿನ ಇಂಕಲ ದೈವಿಕ ಶಕ್ತಿಲ್ ದಾದ ಉಲ್ಲನ ದೇವರ ದಾದ ಉಳ್ಳಿರ ಅಕ್ಕಲು ಉರಿತೀನಿ ಇನ್ ಬಂದ್ಬಿಡ ದಾಯ ಬಂಡ ದೇವರಿಗಳ ನೆಕ್ಲು ಸಂಬಂಧ ಉಂಡು ಇನಿ ಬಳ್ಳ ಮಂಜದ ಎಂಚ ಬಂಡ ಅವರು ಯಾನು ದುಂಬು ಮೀಡಿಯಾ ಪುರ ಪಣಂತೆ ಮಧ್ಯಾಹ್ನ ಪೂಜೆ ಇಜ್ಜಿಗೆ ಪೂಜೆ ಹಾಪುಂಡಿಗೆ ಅವು ಗೊತ್ತು ಜಾಂಡು ಅಂಡ ದೇವರ ಕಂಬಳ ತೂಪೇರ ಪಣ ಪ್ರತೀತಿ ಇವನು ಮೂಲ್ಕಿಡ್ ಇತ್ತೆಲ್ಲ ಇರೇಗ
ಅರಸುಲಿ ಉಳ್ಳೇರ ಆರು ಉಪವಾಸ ಕುಳ್ಳೋಡು ಕಂಬಳ ಶುರು ಆಪು ನಡೆದು ಕಂಬಳ ಮುಗಿಮುಟ್ಟ ಉಪವಾಸ ಕುಳ್ಳೋಡು ಆರು ಕಂಬಳ ತುಯರಿಜ್ಜಿ ಒಂದು ರಿಸ್ಟ್ರಿಕ್ಷನ್ ನನ್ನ ಒಂಜಿ ಇನಿಲ ಅವಲು ಲಿಂಬೆ ಪುಳಿ ಬಹುಮಾನ ಬಚ್ಚರೆ ಬಜ್ಜೆ ಲಿಂಬೆ ಪುಳಿ ಬಹುಮಾನ ಈ ಮುಂಬೈ ಸಮಿತಿ ಮಾತು ಸೇರೊಂದು ಬಂಗಾರ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಉಂಡು ಆಂಡ ಇನಿಲ ಪ್ರತಿದಿನ ಪರಂಪರೆಯನ್ನು ಹೊರ್ತೊಂದು ಬೈದ ನಂಚಿತ್ತಿನ ಒಂಜಿ ಸಂಗತಿ ದಾಯಗಂದು ಕೆಂಡ ಕಂಬಳಗು ದೇವರೆಗು ಈ ಮಣ್ಣುಗು ಇತ್ತಿನ ಅಂಚಿನ ಒಂಜಿ ದೈವಿಕ ಸಂಬಂಧಲು ಮಾತ ಇತ್ತಿನ ಹಿಡಿದಾದು ಇನಿ ಕೋಡೆಡಿರೆಗು ಈ ಒಂಜಿ ಪಂಪೇರೆ ಕಂಬಳಡು ಒಂಜೇ ರೂಪಾಯಿ ಉತ್ಪತ್ತಿ ಒಂಜಿ ಇರುತ್ತ ಜಮಾನೆಗು ₹1 ಲಾಸೆ ಅಂಡ ಏರು ಕಟ್ಟುನ ಉಮೇದಾಯಿ ದಾದ ಇತ್ತೆ ಯಾನು ಉದಾಹರಣೆ ಪನ್ನೋಡು ಬಂಡ ಮಲ್ಲ ಒಂಜಿ ಅಧಿಕಾರಿ ಆದಿಪ್ಪುವೆ ಮಲ್ಲ ಡಿಪಾರ್ಟ್ಮೆಂಟ್ ದಿಪ್ಪುವೆ ಆಯ್ ಪಬ್ಲಿಕ್ ಒಂದು ಆದಿಪ್ಪುಜೆ ಸೊ ಕಂಬಳಡ ಆಯನ ಪುದರ್ ಒಂಜಿ ಸತ್ ಪನ್ಪ ಪಂಡ ಒಂಜಿ ಪರಿಚಯ ಆಪುಂಡು ಇವನ್ ಎನ್ನ ಆಸ್ತಿ ದಾದ ಗೊತ್ತು ನಾನು ಎಕಡೆ ಪಣ್ಣಲೆಕ್ಕ ಯಾನು ಓವೇ ಊರಿಗೆ ಪೋಡು ಇವನ್ ಕಾಸರಗೋಡು ಪೋಡು ಒರಿ ಗುರ್ತದೆ ಏತಿಕ್ವೆ ಅಂಚು ಕುಂದಾಪುರ ಆಮೇಲೆ ಭಟ್ಕಳ ಆಮೇಲೆ ಪೋಡು ಒರಿ ಗುರ್ತದೆ ಅಣ್ಣ ಇರು ದೂರ ಸೊ ಇರೆಗೆ ದುಡ್ಡು ಕೊರ್ನಲ್ಲಿ ನೀನು ಸಂಪಾದನೆ ಮಲ್ಪರೆ ಸಾಧ್ಯ ಹಾ ಆ ಪ್ರತೀತಿ ಬತ್ತೀನಿ ಐತೆ ರಾಜೀವ್ ಶೆಟ್ಟಿ ಎಡ್ತೂರು ಇಂಟ್ರೊಡ್ಯೂಸ್ ಮಲ್ಪೆರೆ ಇನಿ ಸಿನಿಮಾ ಬೋದಿಪ್ಪೆರೆ ಅವು ಬೇತಿ ವಿಷಯ ಅಂಡ ಯಾನು ರಾಜೀವ್ ಶೆಟ್ಟಿ ಇಂಟ್ರೊಡ್ಯೂಸ್ ಏನಿ ಕಂಬಳಡ್ದು ಸೊ ಮೂಲ ಒಂದು ಬೇಸ್ಮೆಂಟ್ ಪಂಪಿನ ಪ್ರಚಾರಗ ಒಂಜಿ ತನ್ನನ್ನು ತಾನು ಇಂಟ್ರೊಡ್ಯೂಸ್ ಮಲ್ತೊಂಡ್ರೆ ಬೇಸ್ಮೆಂಟ್ ಒಂದು ಫೌಂಡೇಶನ್ ಈ ಫೌಂಡೇಶನ್ ದಾಯಕ ಬತ್ತನ ಬಂಡ ನಮ್ಮ ಈ ಮಣ್ಣನ್ನು ನಂಬುವ ಈ ಪ್ರಕೃತಿನ ನಂಬುವ ಆಯ್ತು ಒಟ್ಟಿಗೆ ಇರಲು ನಮಕ್ ಯಾನ್ ಪನೋಡ್ನೆ ದಾರ್ಬಂಡ ಒಂಜಿ ಕ್ಲಾಸ್ ದಡ್ಡೆ ಹುಡುಗಿ ಐತಿ ನಾಯಕ್ ಪಂಪೇರು ಏನೋ ಕೋಣನಾಗಿ ಮಾಡ್ತೀನಿ ಅಂಚಿನ ದಡ್ಡ ಪ್ರಾಣಿನ ಪಣ್ಲೆಕ್ಕ ಕೇಮ್ಲೆಕ್ಕ ಏನು ತಯಾರು ಮಲ್ತದು ಒಂಜಿ ಸ್ಪರ್ಧೆಗೆ ಒಡ್ಡಾವಡು ಬಂಡ ಅವು ಎಲ್ಲೇ ಕೆಲಸ ಆಯ್ತು ನಿಜವಾದ್ಲೇ ಏನ್ ಪಂಡ ಇತಿ ಎಲ್ಲಿ ಈ ಬಾಲಕಂಜಲ್ ಮುಲ್ಪನ ಐತಿನ ಬಾಲಕಂಜಲ್ ತೂಕ ಅಂಗನವಾಡಿ ಪೋಪಿನ ಪ್ರಾಯದ ಸೊ ಅವು ಇತ್ತೆ ಒಂದು ಸೀನಿಯರ್ ಆದ ಮಲ್ಲ ಸೀನಿಯರ್ ಪಂಪನ ಒಂಜಿ ನಮ್ಮ ಐಟ್ಲ ಪಾರ್ರೆ ಯಾರು ಕುದರ್ ಬರೋಲಿ ಆಂಡ ಈತು ತಾಡ್ನ ಇರುಂಡು ಎರು ಯಜಮಾನಿಗೂ ತಾಡ್ದನ ಇತಿಹಾಸನೇ ಇಜ್ಜಿ ಎರೋ ಒಟ್ಟಿಗೆ ತಿನ್ನ ತಾಡ್ದಿಪ್ಪು ದಾಯಿ ನುಪ್ಪು ಪಾಡ್ನೆ ಯಾನು ಒಂಜಿ ಪನೋಡು ಪ್ರಾಣಿ ಸಂಕುಲ ಒಂಜಿ ಎರು ಬೊಕ್ಕೊಂಜಿ ನಾಯಿ ಈ ರಡ್ಡ್ ಜಾತಿಲು ಒಂಜಿ ನುಪ್ಪು ಪಾಡ್ದನ ಮದಪ್ಪುನಂಚಿನ ಸೊತ್ತುಲೆತ್ತು ಮನುಷ್ಯನ್ಲ ಇನಿ ಮುಟ್ಟ ಕೋಡೆ ಮುಟ್ಟಲು ಒಟ್ಟಿಗೆ ಇತ್ತು ಇನ್ನಿಸ್ತರ ಮಲ್ಪಲಿ ಅಣ್ಣ ಒಂಜಿ ನಾಯಿ ಇಲ್ಲ ಒಂಜಿ ಎರುಲ ಎರು ಮಾರ್ದು 4-5 ವರ್ಷದ ಬೊಕ್ಕ ಇಲ್ಲಡೆ ಪೋಡುಂಬೆ ಓಡಿ ಮಾರ್ದಿನ ಆ ಇಲ್ಲಡೆ ಪೋಯಿನಪ್ಪಗ ಇಂಬೆನ ಸ್ವರ ಕೇಳಿನಾಗ ಕಿದೇಟದವರ ಅರಿದುಂಡು ಓ ಎನ್ನ ಯಜಮಾನಿ ಬತ್ತಿ ಒಂದು ದಾದ 500 ವರ್ಷ ಕರಿಬೊಕ್ಕ ಐಕದಲ್ಲ ಪಂಡಿಪ್ಪುಜ ಹೊಡ್ಚಿ ಈತ ಮಲ್ಲ ತಾಡ್ನು ಇರಕು ಪನೆ ಮತ ಪಾಡುವ ಅವು ತಾಡ್ನು ಬಂಡ್ಪುಣೆ ಆ ಇರ್ಲಿಂದ ಪತಂ ಪೋನಾಗ ಒಂದು ದೇವಸ್ಥಾನ ತಿಕ್ಕಂಡು ಅಡ್ಡಬೂರು ಪಾಡುಬಂಡು ಪಾಡುವ ಪಾಡುದಿಂದ ಒಲ್ಲ ನೆಗ್ಲಿಜೆನ್ಸ್ ಮಲ್ತಜ ದಾಯಿ ಅಂಚಿತ್ತಿನ ಪ್ರಾಣಿನ ಪಳಗಿಸನು ಅಂಚಿನ ತಾಕತ್ತದ ನಮ್ಮ ಕರಾವಳಿ ಜಿಲ್ಲೆ ಇನಿ ನಿಕ್ಲಿಗೆ ನೆನಪು ಮಲ್ಪಡು ಬ್ಯಾಂಗ್ಳೂರು ಕಂಬಳ ಮಲ್ತ ಅಲ್ತ ಜನಸ್ತೋಮ ಅವು ಬೇತೆ ದಯಂಡವಲು ನಮ್ಮ ಊರ್ದಕ್ಕುಲ್ಲ ಇತ್ತಿರು ಬೇತೆಕುಲ್ಲ ಬತ್ತೇರು ಇದೇ ದಕ್ಕಲ್ಲ ಇತ್ತಿರು ಸಿದ್ದರಾಮಯ್ಯರು ಪಂಡಿರಿಗೆ ಅದು ಕರಾವಳಿ ಜಿಲ್ಲೆಯ ಕಾರ್ಯಕ್ರಮ ಇಲ್ಲಿ ಯಾಕೆ ಅದು ಅಲ್ಲಿಗೆ ಸೀಮಿತ ಇದ್ರೆ ಒಳ್ಳೇದಲ್ವ ಅಂತ ಅವೇ ಸಿದ್ದರಾಮಯ್ಯರು ಕಂಬಳ ಇವೆಂಟ್ಗೆ ಬರ್ತದ ಕಂಬಳ ಉತ್ಸವ ಬರ್ತದೆ ಬಂದಿರೋದ ಬಂಡ ಪ್ರತಿ ವರ್ಷ ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡಬೇಕು ಬಂದಿರು ದಾಯಿ ನೇನು ಮತ್ತು ತೂನಗಲಿ ವಿಚಿತ್ರ ಹಾಪುಂಡು ಇನಿ ಕುದುರೆ ರೇಸ್ ಉಂಡು ಅವು ಒಂದು ವಿಷಯನೇ ಬೇತೆ ಆಂಡ ಎರುಕುಲ ಈರ್ ಕೆಲವು ಏತೋ ಇಲ್ಲಡು ಪೊಂಜನಕುಲು ಇಲ್ಲದ ಪೊಂಜನಕುಲು ಎರುನು ಕಂಬಳ ಕೊನೋಡು ಅಕ್ಕಲ್ಲ ಫೇವರೇಟ್ ಏರು ಇಪ್ಪುಂಡು ಕೊನೋಲಿ ಆಕೆರ ಬಲ್ಲೆ ಏಕಂತ ಇಲ್ಲದ ಪೊಂಜನಕಲ್ಲ ತಾಕೈತೆ ಮಕ್ಕಳಿಗೆ ಇವನು ಬ್ಯಾಂಗ್ಳೂರು ಪಿದಡ್ನಾಗೆ ಎನ್ನೇ ಒಂದು ದೋಸ್ತಿನ ಪುದರ್ಪಣ್ ಪೂಜೆನು ಮಗಲು ಬ್ಯಾಂಗ್ಳೂರು ಕಂಬಳ ಪೋಪುನ ಬಿಡ್ಸಿ ಇಜ್ಜಿ ಮಗ ಏನನ್ನು ಪಂಡಿರಿಗೆ ಮಾಮ ಪಂಟಿರ ಪೋಡು ಅವು ಬಡ್ಚೆ ನಿಕ್ಕಲು ಕೊಂಡು ಹಾಕುವರು ಸೊ ಆ ಪ್ರೀತಿ ಆ ಒಂಜಿ ಪ್ರಾಣಿಡ ಪುಟ್ಟುಂಡ ಇರೆಗೆ ಇಲ್ಲಾಡು ಮಲ್ತಿನ ಇಡ್ಲಿನ ಕಣತ್ ತಿನ್ಪವನ ಪೊಂಜನಕುಲ್ಲೇರು ಐಕ್ ಬೇತೆ ಫುಡ್ ಇಪ್ಪಡು ನಮ್ಮದಾದ ಚಾಕ್ ತಿಂಡಿ ಮಲ್ಪೋನ ಆ ತಿಂಡಿನ ಕಣತಿ ಇರ್ಲಿಕ್ಕೆ ತಿನ್ಪದ ಇಟ್ಟು ಖುಷಿ ಪಡೆಪೋನ ಒಂಜಾತು ಪೊಂಜನಕುಲ್ಲೇರು ಸೊ ಮೂಲ ದಾದ ಕೆಂಡ ಮನುಷ್ಯಡದಲ್ಲ ಮಲ್ಲ ಸಂಬಂಧ ಎರುಕುಲ ಮನುಷ್ಯಗಳು ಉಂಡು ಈ ಕಂಬಳ ಒರಿಯರೆ ಐತೆ ಎಂಕುಲ್ ಪಾತಿರ್ನ ಕೆಲವು ಸರ್ತಿ ಕಮೆಂಟ್ರಿ ಬಂದಾಗ ನೆರಪದಾಯಗನ್ ಬಂಡ ತಪ್ಪು ಮಲ್ಪೆರೆ ಬಲ್ಲಿಂದ ಪಂಡ್ಪಣ ಒಂಜಿ ಉದ್ದೇಶ ಏರೆಗಳು ನೆರಿಯರ್ ನಂಕ ಹಕ್ಕಿಜ್ಜಿ ಮಾತಿರ್ಲ ಸಮಾನ ಹಾ ಐಟ್ ವಿಷಯನೇ ಇಜ್ಜಿ ಅಂಡ ತಪ್ಪು ಲಾನಗ ಐನೊಂಜಿ ಈ ಕಮೆಂಟ್ರಿ ಬಂಡ ಜನ ಕಮೆಂಟ್ ಮಲ್ತನೇ ಆತ ಕಮೆಂಟ್ರಿ ಪಂಡ್ಬಿನಿ ಸೊ ತಪ್ಪಾನಾಗ ಪನೋಡು ಅನ್ನ ಕೆಲವು ಸರ್ತಿ ಎಡ್ಡೆ ಕ್ರಮಟ್ಲ ಪನೋಲಿ ಒಂಚೂರು ರಫ್ ವಾಯ್ಸ್ ಇಡ್ಲ ಪನೋಡವು ದಾಯ ಪಂಡ ಯಾರು ಎಕಡೆ ಪಣ್ಣಲಿಕ್ಕ ಲಕ್ಷ ಗಟ್ಟಲೆ ಜನ ಕಂಬಳ ತೂಪಿನ ಕುಳ್ಳಿರು ಅಕ್ಕಲಿಗೆ ಇಂಚಾಪುಂಡು ಏತೋ ಜನ ಇಂಕ್ಲೆ ಪಂತನ ಕುಳ್ಳಿರು
ಈ ಸೀನಿಯರ್ ದಕ್ಕಲು ಬತ್ತನು ನಿಕ್ಲು ಮಣಿ ಪೂಜಾರು ಜೂನಿಯರ್ ದಕ್ಕಲು ಜೋರು ಮಲ್ಪೋರು ಪಡ್ಪೇರು ಅವು ಉಂಡು ಸೀನಿಯರ್ ದಕ್ಕಲು ಬತ್ತನು ಮಣಿ ಪೂಜಾರು ಎಂಕ್ಲಿಗೆ ವಾ ಜೋರು ದಾಯ್ ಮುಕ್ಕಲ್ನ ಮನಸ್ಸು ನೆಂಚಂಡ ಅಕ್ಕಲು ದುಡ್ಡು ದಕ್ಕಲು ಎಂಕ್ಲದು ಅಂತ ಕಮ್ಮಿ ದುಡ್ಡು ದಕ್ಕಲು ಎಂಕ್ಲಿನ ಎಲ್ಲಿ ಮಲ್ಪಿರದ ನನ್ನ ಪೋಡಿಗೆ ಯಾನ್ ಪಡ್ಪಿನ ಬಂಡ ಯಾನ್ ಕಂಬಳಕ್ಕೆ ಪೋಯ್ ಬೊಕ್ಕ ಸೀನಿಯರ್ ದುಡ್ಡುದ ಇಪ್ಪಡು ಜೂನಿಯರ್ ದುಡ್ಡುದ ಅಂತಲೇ ಇಪ್ಪಡು ನಮ್ಮ ಸಿಸ್ಟಮ್ ಏನು ಮಾತೆರೆಗಳು ಒಂದೇ ಲೆಕ್ಕ ಐಟ್ ನಮಗೆ ಸಮಸ್ಯೆ ಎಲ್ಲ ಬತ್ತಿಪ್ಪರೆ ಯಾರು ಅವು ಬೇತೆ ವಿಷಯ ಅವು ಸಂಗತಿ ಬೇತೆ ಕಂಬಳ ಬಿಡುದು ಅಂಡ ನಮ್ಮ ದೃಷ್ಟಿಕೋನ ಎಂಚೆ ಪಡ್ಬಂಡ ಒಂದು ಬಂಡ ಇತ್ತೆ 1 to 7th ಒಂದು ಎಲಿಮೆಂಟ್ರಿ ಶಾಲೆ ಉಂಟು ಅವ್ಲು ಬತ್ತಿನ 1ನೇ ಕ್ಲಾಸ್ದ ಬಾಲೆ ಹಿಡಿದು ಬರ್ತದೆ 7ನೇ ಕ್ಲಾಸ್ ಬಾಲೆ ಮುಟ್ಟಲ್ಲ ನಮ್ಮ ಆಸ್ ಎ ಟೀಚರ್ ಅದು ಒಂದು ಮಾಸ್ಟರ್ ಅದು ಎಂಚ ಟ್ರೀಟ್ ಮಾಡ್ಬೋಡ ಅಂಚ ಸೀನಿಯರ್ ಮೋಸ್ಟ್ 2ನೇ ಕ್ಲಾಸ್ ಬತ್ತು 1ನೇ ಕ್ಲಾಸ್ದ ಜೋಕ್ಲೆಗೆಲ್ಲ ಸೇಮ್ ಟ್ರೀಟ್ಮೆಂಟ್ ಅವು ಅಂಚ ಮಲ್ಪೋಡು ಒಂದಿಪ್ಪನು ಇತ್ತೆ ರಜೋಣ ಈ ವರ್ಷ ಕಂಬಳ ಕ್ಷೇತ್ರ ವೀಕ್ಷಕ ವಿವರಣೆ ಇರ್ನ ಪುದರ್ ಗಿಡತನ ಮೀನಿ ಉಂಡ ಇರ್ನ ಅಂಚದಾಲೆ ಬುಕ್ಕ ಬಾರಿ ಒಂಜಿ ಪುದರ್ ಮಾತ್ರ ಇರುತ್ತ ಪುದರ್ ಪನ್ಪುರಾಣ ಒಂಜಿ 4 ಒಂಜಿ 10 ಮೀನಿ ಪನ್ಪುರಾಣ ಇರು ಈತ ನಾಗರಾಜ್ ಮೂಲಿಕಪೇಟೆ ನಾಗರಾಜ್ ఆయన ಸ್ಟ್ಯಾಂಪ್ ಆತುಂಡು ಐಡ್ ఒక ವೆರಿ ನೆಕ್ಸ್ಟ್ ಚೆನ್ನೈ ಕೊಳಚೂರು ಚೆನ್ನೈ ಐಡ್ ಬೊಕ್ಕ ಐತೆ ನಂದಲಿಕೆ ಬಟ್ಟಡಿ ಪುನ ಪಾಂಡು 20 ಪಾಂಡಿನ ಬೊಟ್ಟಿ ಮಾರು ತಾಟಿ ಮಾರು ಬೊಟ್ಟಿ ಮಾರು 20 ಮಕ್ಕಳನ್ನ ಓಳದ ಗುತ್ತದಕ್ಕಲ್ನ ಬೊಳ್ಳೆ ಬೊಕ್ಕ ಧೋನಿ ಇಂಚ ಪಟ್ಟಿ ಮಲ್ತು ಮುಖೇಶ್ ಖಂಡಿತ ಇರಗಿ ನೀವು ವಾಟ್ಸಪ್ ಗ್ರೂಪ್ ಎರಡ ಅಭಿಮಾನಿ ಒಂದೊಂದು ಏರುತ್ತ ಬುದಾರ್ ಬಡ್ದೈತ ಅಭಿಮಾನಿ ಬಳಗ ಅಂದುಂಡು ಒಂದು ದಾಯ ಅನ್ ಪಂಪೆ ಉಂಡ ಏರವರಿ ಕಂಬಳ ತೂಪನ ಪ್ರೇಕ್ಷಕೆಲ್ಲ ಆ ಗ್ರೂಪ್ ಉಡುಲ್ಲಿ ಆಯ್ಗ ಆ ಎರುಕುಲ ಆಗಲ ಕನೆಕ್ಷನ್ ಇಜ್ಜಿ ಇರಗೆ ಓಡೆ ಮುಟ್ಟ ಉಂಡ ಚೆನ್ನನು ಸುಕುಮಾರ್ ಶೆಟ್ಟನ ಇಲ್ಲಡು ಚೆನ್ನನು ಪತ್ತೊಂದು ನಿಕಲ್ಲೆಗನೆ ಇಂಟರ್ವ್ಯೂ ಮಲ್ತೇರು ಯಾರೇನು ಸುಕುಮಾರ್ ಶೆಟ್ಟರು ಒಂಜಿ ಪಾತೆರ ಪಂಡೇರು ಎಂಕ್ ಪುದರ್ ಬತ್ತಿತ್ತಂಡ ಅತ್ತಂಡ ಎನ್ನ ಗಿಡವನ ದೇಡುಗು ದೇವೇಂದ್ರ ಕೋಟೆ ಅನ್ನ ಪುದರ್ ಬತ್ತಿತ್ತಂಡ ಪ್ರವೀಣ್ ಶೆಟ್ಟರಿಗೆ ಪುದರ್ ಬತ್ತಿತ್ತು ನಾವು ಚೆನ್ನಡದ ಬತ್ತೀನಿ ಈತ ಪನ್ನಗ ಆ ಏರು ಅರೆದಿನೈತಿ ಏನ್ ಬಂಡು ಐಕ್ ದಾದ ಗೊತ್ತುಂಡು ಇರಗೆ ಈ ಮುಗ್ಧ ಪ್ರಾಣಿಂದ ಪಂಡಲ ಈಗ ಪಣ್ಣ ಭಾಷೆ ಅರ್ಥ ಹಾಕೊಂಡು ಗೊತ್ತಾಪುಂಡು ಯಾನು ಒಂಜಿನೇನು ಎಕ್ಸ್ಪ್ಲೈನ್ ಮಲ್ಬಿಡ್ದೆ ಬಂಡ ಕಾಡ್ಬೆಟ್ಟು ನಾರಾಯಣ ರೈಕಲ್ಲ ಗಿಡ ಇರ್ಲಿತ್ತ ಆ ಕಾಲೋಡು ಬಾರಿ ಪುದರ್ದೇ ಇರಲು ಅಪ್ಪಗ ಮತ್ತೆ ಇರೇ ಗಂತಡ ಹಾಕುನ ಸಿಸ್ಟಮ್ ಲಿತ್ತ ಇರ್ಲಿನ ತಿರ್ಗದ ಹಾಕುನ ಸಿಸ್ಟಮ್ ಅಯ್ಯ 1.5 ಗಂಟೆ 2 ಗಂಟೆ ತಿರ್ಗಲ್ಲ ಹಾಕದ ಕಾಡ್ಬೆಟ್ಟು ನಾರಾಯಣ ರೈಕಲ್ನ ಒಂದು ಸಿಸ್ಟಮ್ ಇತ್ತು ರಾಜೇಂದ್ರನ ಒಂಜಿ ಇರುತ್ತ ಇರ್ಲಿನ ಪೂರ ಗೊತ್ತುಂಡು ಹೆಂಗೆ ಅಂಡ್ ರಾಜೇಂದ್ರ ಒಂದು ಎಕ್ಸಾಂಪಲ್ ಪಂಪಿ ನಾನು ಜೈನ್ ಶೆಟ್ರು ಒಂದು ಗಿಡ ವೀರಕಂ ಜೈನ್ ಶೆಟ್ರು ಗಿಡ ಅಂತೀರು మీరు కాడబెట్టుదారు పంపిణీ జయంత 4 పెట్టు ಹಾಕಂದು ಅಲ್ಲೇ ಬಿಟ್ಟು ಮರದೆಲ್ಲ ಹಾಕರಿಜ್ಜಿ ಐದು ಬೊಕ್ಕ ಆ ಎರಟ ಉಂಟು ರಾಜ ನನಗೆ ಪೆಟ್ಟಿಜ್ಜಿ ಬಲ ಇತ್ತೆ ಎಂಜಿನ ಗೊತ್ತುಂಡು ಇರೆಗೆ ಇತ್ತೆ ಎರತು ಯಜಮಾನಿ ಪಂಡಿಂಡ ಆ ಹಾಕುನ ಪಿರಿಯಡ್ ಬಂದ್ಬಿಡು ಇರೇ ಗೊತ್ತು ಜವು ಇರೆಗೆ ದಾದ ಬಂಡಂಬೆ ಬಾರಿ ಮಲ್ಲ ಬಿರ್ಸೇಂದು ಇರ್ಲೆಗೆ ವಿಶ್ವಾಸ ತತ್ತು ಬೋತು ನಿತ್ತೆ ಹಾಕುಜಿಂದ ಬಂಡಲ ಹಾಕುವೇರು ಇತ್ತೆ ಒರಿ ಬಂದ್ಬಿಡು ಆಕಣ ನಿಕ್ಕನ ಕೇಳಿನಾಗ ಪಿರಿಯಡ್ ಒರಿ ಹಾಕುವೆ ನಾನು ಹಾಕುವೆ ಸೊ ಮೂಲ ಎಂಚಾಪುಂಡು ಬಂಡ ಆ ಇರ್ಲೆಗ್ಲ ವಿಶ್ವಾಸ ತತ್ತು ಬೋತು ಮಕ್ಕಳು ಸತ್ಯ ಮಣ್ಪೇರ ಸುಳ್ಳು ಮಣ್ಪೇರ ಅಂಚಿನ ಕನ್ಫ್ಯೂಷನ್ ಇಲ್ಲ ಆನಿದ ಕಾಲಡು ಕಾಡ್ಬಿಟ್ಟದವ್ರಿಗೆ ಅಂತೂ ಉಂಟದು ನಿಕ್ಕ ಪೆಟ್ಟಿಜ್ಜಿ ಉಂಟು ಮಿಸ್ಕಂದೇರು ಇದಾಗ ನಾನೊಂದು ಉದಾಹರಣೆ ಪಂಪೆ ಅರಿಜ್ಜರಿನಿ ಸೂರ್ಯಗುತ್ತು ಶರತ್ ಚಂದ್ರ ಜೈನರು ಬಾರಿ ಒಂದೇ ಬಳ್ಳಮಂಜ ಕಂಬಳಡು ಇತ್ತದಕ್ಕೆ ಟ್ರ್ಯಾಕ್ ಇಜ್ಜಿ ಈ ಮಲ್ಲ ಕಂಡೋಡು ಐನ ಜೊತೆ ಇರಲಿನ ಅಂತದ್ದು ಬುಡಪನ ಒಂದು ಕಾಲ ಇತ್ತು ಕಾಂಪಿಟೇಷನ್ ಹೊಸ್ಮಾರದ ಶಂಕರ್ ಇನ್ನೊಂದು ಇರುತ್ತೆ ಪುದರ್ ಶಂಕರೇ ಕಂಜಿ ಎಂಚೊಂಡ ಶರತ್ ತಾಂಕಿನ ಕಂಜವು ಶರತ್ ಕುಮಾರ್ ಮಂಜೊಟ್ಟಿಗೆ ಬರ್ತದೆ ಬೇರೆ ಇತ್ತೆ ನೀರು ಬಾಡನ್ನು ತೂಪರದ ನಿಕಲು ಗಿಡವನಕಲು ಒಂಜಿ ಪಾಟಿ ನೀರು ದೇತ ಏರುಕು ಶಂಕರ ಪರ ಮಗ್ಗಡು ಆ ಏರು ಪರ ಉಂಟು ಒಂದು ದಾದಕ್ಕೆ ಏನು ಪಂಡ ಆ ಸಂಬಂಧ ಲಂಚ ಆ ವಿಶ್ವಾಸ ಲಂಚ ಉಲ್ಲ ಅಂದು ದಾ ಆ ಏರುಕು ಎಂಕ ಪರದೆ ಕೊರು ನೀರು ಪರೋಡು ಒಂದು ಈ ಕಂಬಳದ ಎಡ್ಡೆಪ್ಪು ಲಂಚ ಪಂಡ ನಮ್ಮ ಇನ್ನು ಸಂಪರ್ಕ ದೀವಣ್ಣ ಲೆಕ್ಕ ಇಪ್ಪುಂಡು ಒಂದ್ಸರ್ತಿ ನಾಗರಾಜ್ ಏನ್ ಪಂಡ ಪೈಯೊಟ್ಟದ ಮುಲ್ಕಿದ ಪೈಯೊಟ್ಟದ ಐನು ಮೀಂದರೆ ಬಿಡು ಅಂತಿರಿಗೆ ಅವು ಮೀನೊಂದು ಇಪ್ಪುಂಡು ಪೈಯೊಟ್ಟು ಸಾಲಿ ಅಂದ್ರೆ ಐತ ದನಿ ಅವು ಲೆತ್ತಂಡ ಬರ್ರೆ ಇಜ್ಜಿ ಅವೇ ಏರಲ್ಲ ಹೊಸ ಜನ ಐಟ ಬರಿಯೇ ಬತ್ತಂಡ ಆರೆ ಅಕ್ಕಲಿಗೆ ತಾಟ್ರೆ ಬರುವಂತರಿಗೆ ಬರಿಕ್ ಜೋರು ಮುಲ್ಪೆರೆ ಸೊ ಒಂದಿನೊಟ್ಟು ಮೇರು ಲೆತ್ತ ಬತ್ತಿನ ಹೆಜ್ಜಿಗೆ ಏರ ಪೋನಾಗ ಬಂದಿರಿಗೆ ಅಂದ್ರೆ ಬರಿಕ್ ಬಲ್ಲ ಅಂತ ಆ ಜನ ಬತ್ತಿ ಗುಡ್ಲೆ ಇರು ಬಾರ್ ಬತ್ತನು ಬಾರ್ ಮನ್ನ ಬೇರೆ ಬತ್ತೊಂಡೇರು ನೇ ಕೋಪ ಹೋದನು ಮಂಗೆ ಮಲ್ತದ್ದು ಆನಿ ಬೇರೆ ಗೊರ ಕೊಂಬುಡು ಇಂಚ ಮಲ್ತನಿಗೆ
ಎನ್ನ ಮಂಗೆ ಮಲ್ತತ್ತ ಆತ ಇದು ದಡ್ಡ ಪ್ರಾಣಿಲಿಗೆ ಆತ ಬುದ್ಧಿ ಉಂಡು ಬಂಡ ನಮ್ಮ ಏತ್ ಕಲ್ಪರೆ ಉಂಡು ಇನಿಗೆ ಭಾಷೆ ಕಲ್ಪ ನೋಕಲ್ ನಮ್ಮ ಇನಿಲ ನಿಕುಲ್ ತೂಪರ್ ಅವಳು ಗಂತುಡು ದುಂಬು ಪಿರ ಅವು ಅವಶ್ಯಕತೆನೇ ಇಜ್ಜಿ ಎರುಕು ದಾದ ಇತ್ತೆ ಎಂಕುಲು ಇತ್ತೆ ಎರುಕು ಯಜಮಾನ ದಾದ ಒಂಜಿ ಕುದಿಚುಕೊನೆ ಇರು ಐಕ್ ಪ್ರಾಕ್ಟೀಸ್ ಮಲ್ಪುನು ದಾಯ್ ಅಲ್ಪ ಉಂಟುದಿ ಬುಡಿಯಿಂದ ಪಂಡಗ ಲಕೊಂದ್ ಬೇರಡು ಈ ಕಂಬಳದ ದಾದಪ್ಪುಂಡು ಆಪದ ಮೀತು ಕಾಂಪಿಟೇಷನ್ ಎರಿಪುಂಡು ಸೊ ಮೂಲು ಎರುಡದಲ್ಲಿ ಜಾಸ್ತಿ ಐನೇರು ಮಾತಾಡ್ಬಿಡ್ಪೇರ ಅಕ್ಕಲ್ ನಾವು ಲೈಡ್ ಕಾಂಪಿಟೇಷನ್ ಸೊ ಮೂಲ ಎಂಚಾಪುಂಡು ಇರುಕು ಲೇಟ್ ಆಡತ್ತ ನಿಕುಲ್ ತಾನೇ ಕುದಿಟ್ಟು ಮತ್ತೆ ಬೇಗ ಬಿಡ್ಪಾರ ಮರ ಇನ್ನಿಂಕಲ್ ದಾಯ ಲೇಟ್ ಮಲ್ಪೋರು ಎಂಕುಲು ಪಾರೋಡು ಪಂಡ್ಪುಂಡು ಎರುತ್ತ ತುಡಿತ ಇಪ್ಪುಂಡು ಸೊ ಆ ದಾದ ಗಂತ ಪಂಡ್ಪ ನಮ್ಮ ಲೈನ್ ಉಂಡ ಅವಳು ಎರ್ಲು ಉಂತರೆ ಕೇಂಜ ಗೊತ್ತಿ ಜಂದನೆ ಕಂಬಳ ತಡಾಪುಂಡು ಏರು ಒಂಜಿ ರಡ್ಡು ಸರ್ತಿ 3 ಸರ್ತಿ 5 ಮಿನಿಟ್ ತೊಲೆ ಇರ್ನ ಮಾತ ಏತ್ ಪೋಲಿ ಮಲ್ಪುಣ ಇರಲ್ಲ 5 ಮಿನಿಟ್ ತೊಲೆ ಗಂತ ಕರೆಕ್ಟ್ ಉಂಟು ಹಾ ಬೊಕ್ಕ ಈಗ ದಾತ ದುಡಿತ ಹೆಂಗೆ ಪಾರ್ರೆ ಉಂಡು ಇರ್ನ ಬೇತೆ ನಿಕಲ್ನ ಪೊಲಿಟಿಕ್ಸ್ ಐಕ್ ಗೊತ್ತಿಜ್ಜಿ ಐಕ್ ಪಾರ್ರೆ ಮಾತ್ರ ಇಪ್ಪುನು ಸೊ ನೇನು ಎಂಚ ಬಂಡ ನೇನು ಕುಲೊಂದು ಇರಗ ಇತ್ತೆ ನಿಕಲ ಮೀಡಿಯಾದ ಎದುರುಡಿ ಅನ್ಪಣಲಿ ನೇನು ಕುಲೊಂದು ಬಂಡ ಎರೆಗಲ ಅರ್ಥ ಆಪೆ ದಾದ ಒಂಜಿ 20 ಯಜಮಾನಿಗೆ ದಾದ ಬಂಡ ಇನಿ ಇತ್ತೆ ಮೊನ್ನೆ ಮೂಡು ಬಿದ್ದರೆ 278 ಜೊತೆ ಇರ್ಲಿತ್ತು ಮಹತಿರ್ಲ ಮೆಡ್ಲಿಗೆ ಬರ್ಪಿನ ಹತ್ತ ಸೋತಿರು ಯಾನು ಚರಿತ್ರೆ ಬಂದ್ಪೇರಿ ಒಂಜಿ ಮೆಡ್ಲ ಆವಂದಿನ ಕುಲ್ಲ ಕಂಬಳೋಡ್ ಪಾರ್ಟಿಸಿಪೇಟ್ ಮಲ್ಪೇರು ಮಲ್ಪೇರು ದಾಯ್ ಮೆಡ್ಲದ ಉದ್ದೇಶ ಆವಡೊಂದು ಪಂಪಿನ ಆಸೆ ಇಪ್ಪು ಮೆಡ್ಲ ಆವಡೊಂದು ಆಸೆ ಇಪ್ಪೊಡೆ ಇಪ್ಪೊಡ್ಲ ಐಟದಾಲ ನಿರೀಕ್ಷೆ ಇಜ್ಜಂದೆ ಮನ್ಪೇರೆ ಅಪ್ಪಜಿ ಅಂಡ ಮೆಡ್ಲ ಆಯ್ಜಿಟ್ಲ ಬರ್ಪೇರು ದಾಯ್ ಬಂಡ ನಮ್ಮ ಇರು ಅವು ಪಾರ್ನ ತೂಡು ಇರೇ ಕೊಂಡಾಟ ಬಂಡವು ಐನು ಇತ್ತೆ ಮೂಲು ಇತ್ತೆಲ್ಲ ಮೂಲು ತಿರ್ಗದ ಹಾಕೊಂತೀರು ಎರ್ಲಿಗೆ ಆತ ಬಿಟ್ಟು ಬಿಡ್ಚಿ ಎರು ಜಾತಿಗೆ ಬಡು ಜಾತಿಯಿಂದ ಒಂಜಿ ರೂಢಿಡ್ ಒಂಜಿ ಪಾತ್ರೆ ಉಂಟು ಅಂಡ ಎರುಕು ಎಚ್ಚರಿಕೆ ಒಂಜಿ ಬೆಟ್ಟ ಹಾಕೊಡು ಇರಗೆ ದಪ್ಪುನಾಗ ತಿರ್ಗುನ ಒಂದು ಜಾಗ ಉಂಟು ಮಾದುನ ಜಾಗ ಎರು ಮಾದಿಜಿ ಬಂಡ ಇತ್ತೆ ಮತ್ತದ ಎರುಕು ಒಂಜಿ ಬೆಟ್ಟ ಹಾಕೋನು ಮಾದಿಂದ ಪಂಡದ ಹಾಕೊಡು ಒಕ್ಕಡೆ ಬಾಯಿ ಮುಚ್ಚೊಂದು ದಪ್ಪೆರವಲ್ಲಿ ಅವೇ ನೆಕ್ಸ್ಟ್ ಲೈನ್ ಪೋನಾಗ ಮಾದಿಂದ ಬಂಡ ಹಾಕೊಡು ತಿರ್ಕೊಂಡು ಹೋಗು ಇಜಿನಾಗ ಬೆಟ್ಟು ಬೋರ್ಡ್ ಮುಗುತ್ತುಂಡ ಈಗ ಸೊ ಈತ ಸೀಕ್ವೆನ್ಸ್ ಇತ್ತನ ಎರು ನೇನು ನಮ್ಮ ಎಂಚ ಉಪಯೋಗ ಮಲ್ಪ ಐತ ಮಿತ್ತು ಡಿಪೆಂಡ್ ನಂಗೆ ಬೊಡ್ಚಂದ ಶೀಲೆಲ್ಲ ಕಳಪ್ ಬೊಕ್ಕ ಎರುಕು ಹೊರ ಇರಗ ಒಂಜಿ ಅಭ್ಯಾಸ ಅಂಡ ಅವು ಬಿಲ್ಕುಲ್ ಅವು ಸುಧಾರಣೆ ಆಯ್ರೆ ಭಾರಿ ಸಮಯ ಬೋಡು ಐನೇ ಪೊರ್ಲುಡು ಒಂದು ಎನ್ನ ಅಜ್ಜರನ ಕತೆ ಬಂಡೆ ಮುಂಜಾಲ್ ಗಟ್ಟಿಡ ಅಜ್ಜರನ ಇರ್ಲಿತ್ತೀನಿ ಮುಂಜಾಲ್ ಗಟ್ಟಿಡ ಒಂದು 7-8 ಕಿಲೋಮೀಟರ್ ಇತ್ತೆ ಮಾತ ಬಲ್ಲು ಆಮೇಟ್ ಇಮೇಟ್ ಬಲ್ಲು ಪಾಡುದು ಪತನು ಇರತ್ತೆ ಪಣೆಪುರ ಪಾಡುದು ಆ ಅಜ್ಜನ ಇರ್ಲೇನು ಬಲ್ಲು ನಾಲಿಗೆ ಸುತ್ತುದು ಬುಡ್ದು ಬಿಡ್ತೀನಿ ಬಳ್ಳು ಒಂಜ ಕಂಬಳ ಪಂಡುದು ನಮ್ಮ ಇನ್ನು ಕಂಬಳ ಬೇರೆ ಉಂಡು ಇಡೀ ಬತ್ತಂಡು ಮೂಲು ಗಿಡ ಉಂಡು ಮೆಡ್ಲ ಹಾಪುಣ ಬೇತೆ ವಿಷಯ ಮೂಲು ಕೂಡ ಅಂಚೆನೆ ಇಲ್ಲ ಹಾ ಸಂಬಂಧ ಅರ್ಥಾಪುಂಡು ಬೊಕ ಇಟ್ಟು ಗಾಂಜಾಲಿ ಮಲ್ಪರೆ ಅಲ್ಲಿ ಇದೆ ಇಲ್ಲಡೆ ಬಣ್ಣದು ಮಧ್ಯೋಡೋಲನ್ನ ಬೇತೆ ಬಾರಿ ಬಂಡ್ರೆ ಇಲ್ಲಡೆ ಬಂಡ ಇಲ್ಲಡೆ ಬಂಡ ಆ ಇರ್ಲೆಗಳ ಆತ ವಿಶ್ವಾಸ ಉಂಡು ಮೂಕ ಪ್ರಾಣಿಗಳು ಉಂಡಲ್ಲ ಅದಕ್ಕೆ ವಿಶ್ವಾಸ ಉಂಡು ಪಂಡರು ಕಂಬಳ ಅನ್ನೋ ಟೈಮ್ ಹಾಕೊಂಡು ಪಂಡು ಇದು ಉದಾಹರಣೆಗೆ ಸೆಮಿಫೈನಲ್ ಫೈನಲ್ ಪೂರ 1 ಗಂಟೆ 1.5 ಗಂಟೆ ಕೆಲ ಬಲ್ಲದ ಮಲ್ಲ ಪುರಾಣ ಟೈ ಅಂಡ್ ಅಪ್ಪಗ ಛೇ ದಾಯ್ತಪ್ಪ ಒಂಜಿ ಆದಿತ್ಯನಾಥ್ ಅಂದೇರಿಗೆ ಅಪ್ಪುಂಡ ನನಲ ಜೋಶ್ ಬರ್ಪುಂಡ ಸಮ ಅದು ನಾನು ಟೈ ಬ್ರೇಕರ್ ಅವಡತೆ ಅಪ್ಪಗ ಕಮೆಂಟ್ರಿ ಇದಾರೆ ವೀಕ್ಷಕ ಚಾಪುಂಡು ಬಂದೇನು ಕೇಳು ನಾನು ಒಂಜಿ ಪನೋಡ ಸತ್ಯ ಪನೋಡ ಐಟು ಖುಷಿ ಪಡಿ ಪುನಃ ಯಾನ್ ಸುರುತ್ತೆ ತುಯರ್ ತಿಕ್ಕೊಂಡು ಹಿಡಿದಲ್ಲ ಎನ್ನ ಖುಷಿ ನನ್ನವರು ತುಯರ್ ತಿಕ್ಕೊಂಡು ಬಂದ್ ಪುನಃ ಪ್ರಶ್ನೆ ಇತ್ತು ಎನ್ನ ಖುಷಿದಾದ ಗೊತ್ತುಂಡ 4 ಇಯರ್ಲ ಫೈಟ್ ಮಲ್ತದೆ ಇತ್ತು ಎಂಕುಲು 2 ಗಂಟೆ ರಾತ್ರಿ ಮುಟ್ಟಕುಲ್ಲ ಒಣ್ಕ 11 ಗಂಟೆ ಪೋಡ್ ಅಂಡ ಆ ತಾಂಗಿನ ಇರುತ್ತೆ ಯಜಮಾನಿಗೆ ಖುಷಿ ಹಾಕೊಂಡು ಬಂಡ ಎನ್ನ ಪಾರು ಸೋಪಡಿಯ ಪಣದ ಪಿನ ಗೊತ್ತನೆ ಸೋಪಡಿಯ ನನಗೆ ಕಂಬಳ ತೂಕ ಅಣ್ಣ ನಾಲ್ನ ಪಾರಿಯತ್ತ ಹೊರ ಟೈ ಆಂಡದ್ ಬಂಡ ಇರಾಗ ಅವು ಸೇಮ್ ಮೆಡ್ಲ್ ಹಾಗೆ ಬಹುಮಾನ ತಿಕ್ಕಲೆಕ್ಕನೆ ಹಾ ಇತ್ತೆ ಇನಿ ಕೋಡಿಡಿರೆಗ್ ಒಂಜಿ ಸೆಮಿ ಕ್ವಾರ್ಟರ್ ಫೈನಲ್ ಎಂಟ್ರಿ ಆಯ್ಬೇಕ ಮಾತ ಇರಲು ಸಮರ್ಥ ಇರಲು ಇಪ್ಪು ಒಂಜಿ ಲಕ್ ಫ್ಯಾಕ್ಟರಿ ಆವಡೆ ಒಂಜಿ ಲಕ್ ಇಲ್ಲದ ಬಿದ್ದಾಡದ ಗಳಿಗೆ ಒಂದು ಮಾತ ಕೌಂಟ್ ಆಪುಂಡು ಅಂದು ಇತ್ತೆ 0-3 ಪಂಡ ಮಲ್ಲ ಡಿಫರೆನ್ಸ್ ಎತ್ತವು ಸೊ ಮೂಲ ದಾದ ಬಂಡ ಆ ಎರುತ ಯಜಮಾನಿಗೆ ದಾದ ಖುಷಿ ಆಪುಂಡು ಬಂಡ ಶೇ ಎನ್ನೇರು ಪಾರಣತ್ತ ಆಯ್ಕೆ ಮುತ್ತ ಕೊರ್ರೆ ಉಂಡು ಈರಿಗೆ ಮೆಡ್ಲಿಗೆ ಎತ್ತೊಂದು ಇರ್ದು ವೀಕ್ಷಣೆ ಮಲ್ಪಲಿ ಮೆಡ್ಲಿಗೆ ಎತ್ತೊಂದು ಪವನ್ ಕಣ್ಣದಾಗ ಎತ್ಕೊಂಡು ತೂಪಾರಿ ಉಂಡು ಇರಕು ಹಾ ಈತ್
ಪಂಡ ಆ ಇರ್ಲಿನಾಥ ಮೋಕೆ ಮಲ್ಪೇರು ಅವು ಸತ್ಯನೇ ಇತ್ತು ಎಂಕುಲು ಕಮೆಂಟ್ರಿ ಬಂದಾಗ ಜೋರು ಮಲ್ಪೋಣ ಬೊಕ್ಕೊಂಜಿ ಮಲ್ಪೋಣ ವ್ಯವಸ್ಥೆಗೋಸ್ಕರ ಮಲ್ಪ ಹೊರತದು ಆ ಇರ್ಲಿನ ಬಗ್ಗೆ ಎಂಕ್ಲೆಲ್ಲ ಖುಷಿ ಉಂಡು ದಯವಿಂಡ ಮಕ್ಕಳಿದ್ದು ಕಷ್ಟಪಡ್ಪೇರು ಗೊತ್ತುಂಡು ಇರೇಗ ಕಂಬಳಕ್ಕೆ ಬೋಪಿನ ಮಂಡ ಇದು ಶನಿವಾರ ಕಂಬಳ ಅಂಡ ಗುರುವಾರ ದಾನಿ ಶುರು ಮಲ್ಪಡು ಮಕ್ಕಳು ಅಂದು ಸಿದ್ಧತೆ ಅಂಡ್ ಕಂಬಳ ಮುಗಿನ ಬತ್ತುಂಡು ಬತ್ತದಾಯ್ ಬೊಕ್ಕ ಬಲ್ಲರ್ದುನು ಈತ ಜನ ಇನ್ಫಾರ್ಮ್ ಅರ್ದುನು ಎರ್ಲೆಗೆ ಬೆಂದ್ರ ಮೈಪುನು ಬೇಲೆ ತಗೊಳ್ಳು ಇತ್ತೆರಡು ಇತ್ತೆರಡು ಪೋಯಣ್ಣ ಯಜಮಾನಿನೇ ಮಲ್ಪಡೆ ಚಟ್ನಿ ಪೂರ ಗಣ ಐನೂರ ತೆಕ್ಕೊಡು ಕೆಲವರು ಊರ ಉಂಡು 3-4 ಗಂಟೆ ತಕ್ಕದ ಸ್ವಲ್ಪ ಚಟ್ನಿ ಬರ ಮತ್ತೆ ಕೊರಪೇರಿಗೆ ಮುರಣಿ ಬ್ಯಾಂಗ್ಳೂರ್ ಪೋನಾಗ ಅಣ್ಣ ಒಂದು ನಿಮಿಷ ಮುರಣಿ ಬ್ಯಾಂಗ್ಳೂರ್ ಪೋನಾಗ ಸುಮಾರು ಸುರು ಅಶೋಕ್ ಕುಮಾರ್ ನೇತೃತ್ವ ಕುಡ್ಲಡ ಮೀಟಿಂಗ್ ಆಡ ಮಾತನ್ನ ಆಕ್ಷೇಪ ಇರ ನಕಲ್ ದಾದ ಇತ್ತಿನ ಬಂಡ ಬರ್ಪುನೆ ಕತ್ತು ಅಂಡ ಈತ್ ಲಾಂಗ್ ಜರ್ನಿ ಈ ದೂರ ಇರ್ಲಿನ ಪತಂಬೋಡು ಒಲಂಡ ಇರ್ಲಿಕ್ಕೆ ಡ್ಯಾಮೇಜ್ ಅಂಡ ಇಡೀ ಸೀಸನ್ ಇದು ಬೊಕ್ಕ ಅಕಲ್ ಪಂಪಿನ ತಪ್ಪತ್ತು ಅಂಡ್ ಅವಳು ಅಕಲು ಡೇಟ್ ಫಿಕ್ಸ್ ಮಲ್ತ ಆತಂಡು ಎರ್ಲು ಪೂಜಿರ ಕಂಬಳ ಪೂಜಿ ಇಂಚ ಮಾತಿತ್ತು ಅಂಚ ಎಂಕಲಿಗೆ ತೀರ್ನಾಥ ಮಟ್ಟಿಗೆ ಸ್ವತಃ ಯಾನೆಲ್ಲ ನಿರಂಜನ ರೈ ಅಶೋಕ್ ರೈಗ್ಲ ಎಂಕ್ಲೆ ಜವಾಬ್ದಾರಿ ಕೊಡ್ದಿತ್ತೀರಿ ಏತ್ ಮ್ಯಾಕ್ಸಿಮಮ್ ಏತ್ ಇಲ್ಲಡೆ ಕಾಂಟ್ಯಾಕ್ಟ್ ಆಯ್ರಪ್ಪಣ ಆತ ಸಾಧಾರಣ ಪೋತ 90% ಪೋತ ಎಂಕಲ ಪೋಡಿಗೆ ತಿನ್ನದ ಇತ್ತೆ ಸ್ಟ್ರೈಟ್ ರೋಡ್ ಇರ್ಲಿಕ್ಕೆ ದಾಲ ಪೂಜೆ ಕೆಲವು ಇರ್ಲು ಗಾಡಿ ಜಪ್ಪುಜ ಈ ಘಾಟ್ ಸೆಕ್ಷನ್ ಟರ್ನಡ್ ಮತ್ತೆ ಒಲ್ಲ ಇರು ಮೇಯ್ ಗಟ್ಟಿ ಮಲ್ತದು ಒಂದು ಕಾರು ಉಳ್ಕೊಂಡು ಬೊಕ್ಕ ಇಡೀ ಸೀಸನ್ ಪೋಂಡು ಈತ ವರ್ಷ ಇಡೀ ವರ್ಷ ತಾಂಕದು ಒಂದು ಅಳಕಿತ್ತು ಯಾನಕ್ಕೆ ಸುರುಕು ಉಪ್ಪಿನಂಗ ಹಿಡಿದಂಕಲ್ನ ಇರ್ಲಿನ ಅಭಿಯಾನ ಶುರುವಾನಾಗ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನ ಬೋದು ಯಾರು ಕೈ ಮುಗಿದಿಂದ ಮಂಡ ಇರ್ಲಿಗೆ ಇರುತ್ತ ಒಟ್ಟಿಗೆ ಬರ್ಪಿನ ಅಕ್ಲಿಗೆ ದೇವರೇ ನಾವ ತೊಂದರೆ ಇರಬಲ್ಲಿ ಸತ್ಯ ಪನೋಡಾಂಡ ಬ್ಯಾಂಗ್ಳೂರು ಕಂಬಳ ಹೋಗಿದ್ದು ಇಡೇ ಬನ್ನೇಟ ಒಂಜಿ ಎರುಕಾವಡು ಅತ್ತನ ಬ್ಯಾಂಗ್ಳೂರು ಈತ ಮಲ್ಲ ಕ್ರೌಡ್ ಇತ್ತನು ಈತ ಜನಸಂಖ್ಯೆ ಇತ್ತನು ಒಂಜಿ ಬಾಲೆಗೆ ಸಮೇತ ಒಂಜಿ ಗಾಯ ಆತ ಸೊ ಯಾನ್ ದಾದ ಉಂಡು ನೋಡಿ ಈ ಕಂಬಳ ಅತ್ ಶಕ್ತಿ ಉಂಟು ಎಂಕ ಖುಷಿದಾದ ಬಂಡ ಈ ಕಂಬಳದ ಶಕ್ತಿ ಉಂಟು ನೇಟ್ ಇದ್ದೆ ಆ ಕರೆತ ನೀರು ತೂಪರ್ ನಿಕ್ಲು ಐಟಿಗಳು ಪಡ್ಕೆ ಅಂಬಿ ಪಾಡುವ ಐನು ಪೂರದಿತ್ತು ತೀರ್ಥ ಬರ್ಲಿಕ್ಕೆ ಬರ್ಬೇಕು ಸೊ ಅವೇ ಡಾಕ್ಟರ್ ನಗಲು ತುಂಡ ಬಂದ್ವಿ ಅದನ್ನೆಲ್ಲ ಸೇವಿಸಬಾರದು ಅಂತ ಪಂಡ್ಬಿನಿ ಅಂಡ್ ಐಟ್ ಔಷಧಿಯ ಗುಣ ಉಣ್ಣದು ಪಂಡ್ಪಿಲ್ಲ ಸಂಗತಿ ಉಂಟು ನನ್ನ ನಮ್ಮ ವಿಶ್ವಾಸ ಇತ್ತೆ ಮನುಷ್ಯ ದೇಹಕ್ಕೆ ಕಾಯಿಲೆ ಬರ್ಪುಜಿಗೆ ಕಾಯಿಲೆ ಬರ್ಪುಂಡು ಮನಸ್ಸು ಕಾಯಿಲೆ ಬರಲಿ ಅಪ್ಪಗ ದೇಹ ಸುಸ್ಥಿತಿ ಇಪ್ಪುಂಡು ಅಂಚದ ಏನೆಲ್ಲ ದ್ವೇಷ ಮಲ್ಪೆರಬಲ್ಲಿ ಮಾತೆಲ್ಲ ಪ್ರೀತಿ ಮಲ್ಪಡು ನಿಪ್ಪುಂಡು ಪ್ರೀತಿ ಏತ್ ಮಲ್ತೇನ ಐ ರಿಲ್ಯಾಕ್ಸ್ ಆದಿಪ್ಪುವೆ ದ್ವೇಷ ಕಟ್ಟ ಟೆನ್ಷನ್ ಇಪ್ಪುವೆ ಹಾಗೆ ಇಜ್ಜನ್ನ ಕಾಯಿಲೆ ಮತ್ತೆ ಬರ್ಪ ಸೊ ಕಂಬಳ ಈತ ಜನ ಉಲ್ಲೇರ್ ಪಂಡ ಒಂಜಿ 24 ಗಂಟೆ 30 ಗಂಟೆ ಇಲ್ಲದ ಬೊಕ್ಕೊಂಜಿ ಬೊಡೆದಿ ಜೋಕಲು ಪೂರಾ ಮದತ್ತದ ಕಂಬಳ ಇಪ್ಪು ಸೊ ಈ ಎಂಜಾಯ್ಮೆಂಟ್ ಪಂಡ ಮನಸ್ಸು ಖುಷಿ ಟಿಪ್ಪುಂಡು ಒಂದು ಅಂಚಾದು ಒಂದು ಈ ಕಂಬಳ ಪಂಡ ಮಾತ ವಿಚಾರಗುಲ್ಲ ನಮ್ಮದಾದ ಸಂಸ್ಕೃತಿ ಉಂಡ ನಮ್ಮದಾದ ಆರಾಧನೆ ಉಂಡ ನಮ್ಮದಾದ ಬದುಕು ಉಂಡ ಈ ಮಾತಿನೆಲ್ಲ ಕಟ್ಟೊಂದು ಒಟ್ಟಿಗೆ ಪುಂಡಿ ಕಟ್ಟೊಂದು ಬರ್ಪನಂಚಿನ ಒಂದು ಸಂಗತಿ ಮಣ್ಣು ಕಂಬಳ ಅಂಚಾದು ಕಂಬಳ ಬುಡ್ಚಿನ ಪಂಡಲ್ಲ ನಮ್ಮನ್ನ ಇಲ್ಲಡ ಕುಲ್ಲೇರ ಬಿಡ್ಪುಜಿ ಹೆಂಗೊಂಜ 4 ವರ್ಷದ ಪಿರಿಯಡ್ ಹೆಂಗೆ ಆತಿದ್ದೆ ಯಾರು ಎರಡ ಈ ಕಿರಿಕಿರಿ ಮತ ಕೆಲವು ಸರ್ತಿ ಆನಾಗ ಬುಡ್ಚಪ್ಪ ದಾಯ ಎನ್ನ ಅವೇ ಪಂಪಿನೇನು ಇಡೇ ಬತ್ತಿ ಅಂಕ ಎರಡಲ್ಲ ಗಲಾಟೆ ಮಲ್ಪಿರಿಜ್ಜಿ ಇಡೇ ಬತ್ತಿ ಎರಡು ನಿಷ್ಠುರ ಮಲ್ಪಿರಿಜ್ಜಿ ಮೂಲ ಬತ್ತು ನಮ್ಮ ಸಂಪಾದನೆ ಮಲ್ಪಡು ಆ ಸಂಪಾದನೆ ತೊಂದರೆ ಬಂದಾಗ ಅವು ಬಡ್ಚಿ ಇಂತೋಜು ಆಂಡಲ್ಲ ಇತ್ತೆ ಯಾನ್ ಕಂಬಳ ಬಂದು ಇಲ್ಲಡು ಟಿವಿ ಹಿಡ್ಕೊಳ್ಳೋ ತೂನಾಗಲ್ಲ ಅವರ ಪೋದು ಬತ್ತ ನೆಂಚನ್ ನೇಕು ಉದಾಹರಣೆ ದಾಯ ಪಂಪೇಂಡ ಬ್ಯಾಂಗ್ಳೂರ್ ಮುರಳಿ ಇರ ಘಟ್ಟದ ಬ್ಯಾಂಗ್ಳೂರ್ ದಾಯ ಅವಳು ವಾಲಂಟಿಯರ್ಸ್ ಬಂದಿರು ನೋಡಿ ಅಲ್ಲಿ ಸ್ಕ್ರೀನ್ ಇದೆ ಸ್ಕ್ರೀನ್ ಅಲ್ಲಿ ನೋಡಿ ಈಗ ಆಯ ಪಣ್ಣ ಆನ್ಸರ್ ಅದ ಗೊತ್ತಿರಿ ರೀ ನಮ್ಮಲ್ಲಿ 48 ಇಂಚಿದು ಟಿವಿ ಇದೆ ರೀ ನನಗೆ ಲೈವ್ ನೋಡ್ಬೇಕು ಅದಕ್ಕೆ ಬಂದಿದ್ದೀನಿ ಮನೆಯಲ್ಲೇ ನೋಡ್ತಿದ್ದೆ ಇಲ್ಲಕ್ಕೆ ಬರಬೇಕು ಸೊ ನನಗೆ ನೋಡ್ಬೇಕು ಅಪ್ಪಗ ಆ ಸೆಳೆತ ಬ್ಯಾಂಗ್ಳೂರ್ದಾಗ್ಲೇ ಬರಡು ಮಂಡ ನಮ್ಮ ಇರ್ಲೇನ ತಾಕದ್ದಾದ ನಮ್ಮ ಇರ್ಲೇನ ಶ್ರಮದಾದ ನಮಗೆ ಭಾರಿ ಹೆಮ್ಮೆ ಉಂಟು ಬಹುಶಃ ತುಂಬುದ ಪೀಳಿಗೆಗಳ ಈ ಕಂಬಳ ಒರಿಯೋಡು ಪಂಡ್ಬಿಡ್ತದೆ ಒಟ್ಟಿಗೆ ನೆಕೊಂಜಾತ ಆಚರಣೆದ ಚೌಕಟ್ಟದ ಒಟ್ಟಿಗೆ ನಮ್ಮ ಸುಧಾರಣೆ ಅವಳು ಇನಿಲ ನಂಕೆಂಜಿ ನನ್ ಬಂಡ ಮಾತ ಯಾನ್ ಈತ್ ಬಂಡೈತಿ ಒರಿಯೋ ಕೆಲವೊಂಜಿ ವರ್ಗದ ನೆಂಜ ಬಂಡ ಆ ಟೈಮಿಗೆ ಬಿಟ್ರೆ ಬಲ್ಲಿ ಮುಂಚಿನ ಒಂಜಿ ಅರ್ಗಂಟ್ ಈ ಅರ್ಗಂಟಿನ ಮಾತ ದೂರ ಮಲ್ತಂಡ ಕಂಬಳಗ ಏಪಲ ಒಂಜಿ ಭವಿಷ್ಯ ಉಂಟು ಕಡೆದ ಪ್ರಶ್ನೆ ಹೊಸ ಲುಕ್ ಬಾರಿ ಕಮೆಂಟ್ ಬರೋದು ಸೋಷಿಯಲ್ ಮೀಡಿಯಾ ಕೂಡ
ನೆತ್ತ ದಾದ ಸೀಕ್ರೆಟ್ ರಜನಿಕಾಂತ್ ಲೆಕ್ಕ ತೋಜುವೇರಿ ಬಂದು ಕೆಲವರು ಮಸ್ತ್ ಜನ ಕಮೆಂಟ್ ಮಾಡ್ತೀರಿ ಆಯ್ತದ ಸೀಕ್ರೆಟ್ ನಂಜಿ ಬಂದು ಸೀಕ್ರೆಟ್ ಪಂಡ ನಾನು ಸೀಕ್ರೆಟ್ ಪಂಡ್ರೆ ಬಲ್ಲಿ ಎಡ್ಡೆ ಎಡ್ಡೆ ಉದ್ದೇಶ ಉಂಟು. ಸರಿ ರಜನಿಕಾಂತ್ ಕಂಪೇರ್ ಮಾಡ್ತಾರೆ ಆತ್ಮತೃಪ್ತಿ ಉಂಡು ದಯಂಡ ರಜನಿಕಾಂತ್ ಮಲ್ಲ ಜನ ಯಾನ ಅತ್ತೆ ಅತ್ತು ಅಂಡ ಇನ್ನು ಎನ್ನದ ಪಂಡ್ಪೇರು ಪಂಡ ಎಂಕ್ ಖುಷಿ ಉಂಡು ಮುಂಡ ಯಾನ ಈ ಉದ್ದೇಶ ಪಂಡ್ರೆ ಗೊತ್ತು. ಅವು ಅವರಜಣ್ಣ ಈತ ಬರುತ್ತ ಪಾತೇರು ಸುದೀರ್ಘವಾದ ಪಾತೇರಿಯರು ಇವ್ರನ್ನ ಕಂಬಳ ಕ್ಷೇತ್ರದ ಜರ್ನಿದ ಬಗ್ಗೆ ಎಂಕ್ಲ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರು ಇವರಿಗೆ ಎಂಕ್ಲ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಸೋಲ್ಮೇಲೆ.